ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆಲ್ಲ? ನಿಕುಲ್ ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಯಾನ್ ಇನಿ ದೀಪಾವಳಿ ಆಚರಣೆ ಮಲ್ಪರೆ ಎಂಕ್ಲ ಮಾಸಂಗ ಪೋವೊಂದುಲ್ಲೆ. ಪಂಡ ಸಂಘದಲ್ಪ ದೀಪಾವಳಿ ಆಚರಣೆ ಮಲ್ತೊಂದುಲ್ಲೆರ್. ಅಂಚ ಏನು ವೀಡಿಯೋ ಮನ್ಪುಗಂದೆ ಪೋವೊಂದುಲ್ಲೆ ಮಾಸಂಗು. ರಡ್ಡ್ ಜನ ಪೋರಂಡ ಇತ್ತೆ ಯಾನ್ಲ ಒರ್ತಿ ಪೋವೊಂದುಲ್ಲೆ. ಓಕೆ, ಅಡೆ ಪೋಯಕ ದೀಪಾವಳಿ ಆಚರಣೆ ಎಂಚ ಪೂರ ಮಲ್ಪುವೆರ್ ಬಂದು ಯಾನ್ ತೋಜ್ಪವೆ. ಅಂಚನೆ ಎಂಕ್ಲೆ ಚಾಯ ಪೂರ ಮಲ್ತ್ ಉಂಡು. ಅಂಚ ಚಾಯ ಪೂರ ಆವಡತ್ತೆ. ಓಕೆ, ನಾನು ನಿಕ್ಲೆಗ್ ಏನ್ ಬೊಕ್ಕ ಪಾತೆರೆ ತಿಕ್ವೆ ನಿಕ್ಲೊಂಟಿಗೆ, ಓಕೆನಾ? ಫ್ರೆಂಡ್ಸ್, ಚಾ ರೆಡಿ ಆಂಡ್. ಎಂಕ್ಲೆ ಕೊನಾರೆ ತುಲೆ ಮುಲು ಆ ಬುತ್ತಿಡು ಫುಲ್ ಮಂತ್ ದೀತ. ಅಂಚ ನಾನು ಒಂತೆ ಹೊರ್ತಾನ ರಿಕ್ಷಾ ಬರಿಯರ ಬಂತಂಡು. ಒಂಜಿ ಪತ್ತು ಪತ್ತಾನಾಗ ಅಪಗ ಇದಾರ್ದು ಪೋಪುನೆ ಬೊಕ್ಕ. ಫ್ರೆಂಡ್ಸ್, ತುಲೆ ನಿತಿನ್ ಬತ್ತೆ. ರಿಕ್ಷಾ ಪೋಂದುಲ್ಲ. ನಾನು ಅಡೆ ಪೋಯಕ್ಕೆ ವಿಡಿಯೋ ಮಾಡ್ತಾರೆ, ಓಕೆನಾ? ಅಯ್ಯೋ. ಸಾಧನೆಗೆ ಸ್ಫೂರ್ತಿ ದೀಪ, ನಗು ನಲಿವಿಗೆ ನಂದಾದೀಪ. ಈ ದೀಪಾವಳಿ ಕಷ್ಟದ ಕತ್ತಲೆ ಕಳೆದು ಸಮೃದ್ಧಿಯ ಬೆಳಕು ತರಲಿ. ಎಲ್ಲರಿಗೂ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ದೀಪಾವಳಿ ದೀಪಗಳ ಹಬ್ಬ. ಇದು ಭಾರತದಲ್ಲಿ ಆಚರಿಸುವ ಹಬ್ಬಗಳಲ್ಲಿ ಒಂದಾಗಿದೆ. ರಾಮ 14 ವರ್ಷ ವನವಾಸ ಮುಗಿಸಿ ಅಯೋಧ್ಯೆಗೆ ಮರಳಿ ಬಂದ ದಿನವನ್ನೇ ದೀಪಾವಳಿ ಎಂದು ಆಚರಿಸಲಾಗುತ್ತದೆ ಮತ್ತು ಆ ದಿನದಲ್ಲಿ ಲಕ್ಷ್ಮೀ ಪೂಜೆ ಮಾಡಲಾಗುತ್ತದೆ. ಆ ದಿನದ ಸರಿ. ಇದು ಪೆರ್ಲ, ಇದು ಮಣಿಪಾರೆ, ಇದು ಸೇರಿ. ಓಕೆ, നിങ്ങൾക്ക് ರೌಂಡ್ ಬಂದುಕೊಂಡಿರ್ತ ಆಯ್ತಾ? ನಾನು ವಿಸಿಲ್ ಹಾಕುವಾಗ ನಿಮ್ಗೆ ಯಾವುದೇ ಕೋಣೆಯಲ್ಲಿ ಹೋಗಿ ನಿಲ್ಬೋದು. ವಿಸಿಲ್ ಇಡುಂಬೋ ಈ ಕೋಣೆಯಲ್ಲಿ ಹೋಗಿ ನಿಕ್ಕ. ಇನಿ പേരാണ് ബോംബിംഗ് the city എന്ന് പറയുന്നത്. അപ്പൊ നോക്കത്തൊരു ചീറ്റ് എടുക്കൂ, നോക്കത്തൊരു ചീറ്റ്. ಎಂಕ್ಲದಾಯ್ತಿ? ಎಂಕ್ಲೆ ಪೆರ್ಲ ದಿಕ್ಕದ. ಎಂಕ್ಲು ನಾಲೈದು ಜನ ಉಲ್ಲ ಮುಲ್ಪ. ಸವಿತಾ ಕುರ್. ಚೀಟಿಯಲ್ಲಿ ಬಂದವರು ಸೆಕೆಂಡ್ ಪ್ರೈಸ್. ಬಿಸಿಲಿನಲ್ಲಿ ನಿಲ್ಲಿಸಿ ಸ್ನಾನ ಮಾಡಿಸ್ತೇವೆ. ಮರು ದಿವಸ ಮಕ್ಕಳ ಆಚರಣೆ. ಫಸ್ಟ್ ಮಕ್ಕಳ ಆಚರಣೆ, ಮರು ದಿವಸ ಬೆಳಿಗ್ಗೆ ಮಧ್ಯಾಹ್ನ. നാലാളുണ്ടായ ജസിന്റെ ഓർമ്മയില്ല. ജസിന്റെ ഈ മാസം ಏತ್ ಬಗ್ಗೆ ಉಂಡು ಎಂಕ್ಲ ದೀಪಾವಳಿ. ಬಜ್ಜಿಲು, ಲಡ್ಡು, ಮೈಸೂರು ಪಾಕ್, ಬೊಕ್ಕ ಅಪ್ಪ, ಕೇಕ್, ಸುಮಾರು ಬಗೆ ಉಂಡು. ಮೀಟಿಂಗ್ ಕರೀದು ಪೋಂದುಲ್ಲ. ರಿಕ್ಷೋಡು ಚಾಯ ಬಾಕಿ ಅನ್ನುವಂತೆ. ಬರ್ತಾ.